ಹೇ ಗಾಯ್ಸ್ ಮಾತಿರಲಿಲ್ಲ ಗಡ್ನಾಡ್ದತ್ತು ನಾ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ಗೈಸ್ ಇತ್ತೆ ನಮ್ಮ ಕುಡ್ಲಾಗ ಬೈದೆ ನಮ್ಮ ಬುಲೆಟ್ದು ಆ್ಯಕ್ಚುಲಿ ಕಂಪ್ಲೀಟ್ ನಮ್ಮ ರಿಸ್ಟೋರ್ ಮಾಡ್ತದ 5 ವರ್ಷ ಕರೀನ್ ಹಿಡ್ದು ನಮ್ಮ ಸ್ಟ್ಯಾಂಡರ್ಡ್ನು ಆಯ್ತಾ ಪೇಂಟಿಂಗ್ ಅಂಚನೆ ಆಯ್ತಾ ಬಫಿಂಗ್ ಪೇಂಟಿಂಗ್ ವರ್ಕ್ಸ್ ಮತ್ತು ಮಲ್ತದ ಅಂಚನೆ ಬಫಿಂಗ್ ಮಲ್ಪೇರೆ ಶೋರೂಮ್ ಪತ್ತೊಂಬೈತ. ಸೊ ಬಫಿಂಗ್ಲ ಆ್ಯಂಟಿ ರೆಸ್ಟ್ಲ ಬೊಕ್ಕ ಅವಂಚ. ಸೊ ಇತ್ತೆ ನಮ್ಮ ಹಿಮಾಲಯನ್ ಟೆಸ್ಟ್ ರೈಡ್ ಬೈದಿತ್ತ. ಸೊ ಅಂತ ಜಸ್ಟ್ ಒಂಜಿ ದೇವಿನ ಒಂದು ದೇವಿ ತುಲಿ ದೇವಿ ಹಿಮಾಲಯ ಪತ್ತೊಂದು ಬರೊಂದುಲ್ಲಿ ಟೆಸ್ಟ್ ರೈಡ್ ಹಿಡ್ದು ಏಬೆ ಎಂಚ ತೋಜನದ ಎಂಚುಂಡು ಮೇ ಅದಾ. ಎಸ್ ಗೈಸ್, ಸೊ ದ ನ್ಯೂ ಹಿಮಾಲಯನ್ 450 ಇದು ಒಂಜಿ 452cc ಇಂಜಿನ್ ಅಂಚನೆ ಪವರ್ ಕಾನ್ಫಿಗರೇಷನ್ದು ಪುನಃ 40.0 2 PS ಅಂಚನೆ ನಮ್ಮ 40 Nm ಟಾರ್ಕ್ ತಿಕ್ಕೊಂಡು ಟಾರ್ಕ್ ಜನರೇಟ್ ಆಪುಂಡು ತಿಕ್ಕುನ ಹತ್ತು. ಸೊ ಮೈಲೇಜ್ ಎಲ್ಲ 30 ಕ್ಲೈಮ್ ಅಂತ ಒಂದುಲ್ಲೇರು ಬೊಕ ನೆತ್ತೆಂಚ ಪಂಡ ವೆಟ್ ವೆಯ್ಟ್ 196 kg ಗೈಸ್. ಮಾತ್ರ ಅಂಚೆ ಗೊತ್ತಾಪುಜಿನ ಮತ್ತು 196 kg ಉಂಡು ಪಂಡದು ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಉಂಡು. ಯಾನೋರ ಗಾಡಿ ಪತ್ತೊಂದು ಹೋದ ಎಂಕ್ ದಾದ ಪನ್ಪುನು ಒಂಜಿ ಎನ್ನ ಅಭಿಪ್ರಾಯ ದಯಪಂಡ ಎಂಕ್ ಒಂದು ಹಿಮಾಲಯನ್ ಒಂದು ನಮ್ಮ ಲಾಸ್ಟ್ ಟೈಮ್ ಇಂಟರ್ಸೆಪ್ಟ್ ಆಗ್ತದೆ ಕೊನೊತ್ತನು ಸೇಮ್ ಅವೇ ಲೆವೆಲ್ ಉಂಡು. ದಯಪಂಡ ಒಂದು ಸಿಂಗಲ್ ಸಿಲಿಂಡರ್ ಇಂಜಿನ್ ಐತೆ ಗೈಸ್. ತಂಪರ್ಡ್ ಈತ್ ಪವರ್ ಯಾನು ಫಸ್ಟ್ ಟೈಮ್ ತೂಪುನು ಪಂಡ ಇಂಚ ಒಂದು ಈತ್ ನೆಕ್ಸ್ಟ್ ಲೆವೆಲ್ ಪವರ್ ಏನು ನೆಟ್ಟೆ ತೂಪುನು ಇನ್ನು ಮಸ್ತ್ ಇಷ್ಟ ಉಂಡು ಗಾಡಿ. ಸೊ ದೇವಿಗಳ ಗಾಡಿ ಮಸ್ತ್ ಇಷ್ಟ ಉಂಡು. ಸೊ ದೆಪ್ಪರುಂಡಂದಕ್ಕೆ ಎಂಡ ಗೊತ್ತುಜ್ಜಿ. ಎಸ್ ಗೈಸ್, ಸೊ ನೆತ್ತೆ ಕಲರ್ ವೇರಿಯಂಟ್ಸ್ ಬರ್ಪುನು. ಅದೊಂದು ಹ್ಯಾನಲ್ ಬ್ಲ್ಯಾಕ್ ಅದ, ಹ್ಯಾನಲ್ ಬ್ಲ್ಯಾಕ್ ಗೊತ್ತದ, ಕ್ಯಾಮೆಟ್ ವೈಟ್, ಸ್ಲೇಟ್ ಪಾಪಿ ಬ್ಲೂ, ಸ್ಲೇಟ್ ಹಿಮಾಲಯನ್ ಸಾಲ್ಟ್ ಬೊಕ್ಕ ಅಂದು ಇತ್ತೆ ನಮಕೊನ್ನ ಇನ್ನೊಂದು ಕಾಜಾ ಬ್ರೌನ್. ಸೊ ಗೈಸ್ ನೆತ್ತ ಇಂಜಿನ್ ಸ್ಟಾರ್ಟ್ ಮಾಡ್ದು ತೋಜ ಅನಿಕ್ಲೆ ನೆತ್ತ ಒಂದು ಸೌಂಡ್ ತೂಲೆ ಒಂಜಿ ದಾದ ಅನ್ಕೊಂಡು ಡೀಸೆಂಟ್ ಸೌಂಡ್ ಮಸ್ತ್ ಖುಷಿ ಆಗುಂಡು ಕೇಂದ್ರೆ. ವೆಯ್ಟ್ ಇಂಚ ಬಂದಾಗ ಹಿಮಾಲಯನ್ ಬರ್ಪುಂಡು ಹಿಡಿದು ಬೊಕ್ಕ ಎಕ್ಸಾಸ್ಟ್ ನೋಟ್ಗೆ ನಾವು ಎಕ್ಸಾಸ್ಟ್ ನೋಟ್ ದೇವಿ ಥ್ರಾಟಲ್ ಗೋರಿಗೆ ಗಾಯ್ಸ್ ಒಂದು ಜಸ್ಟ್ ನಾರ್ಮಲ್ ಒಂಜಿ ರೈಡ್ ಎಕ್ಸ್ಪೀರಿಯನ್ಸ್ ನಿಕ್ಲಿಕ್ಕೆ ನೆಟ್ಟು ತೋಜಾವೆ ಬೊಕೊಂದು ಎಂಚಿನ ಪಂಡ ಜಾಸ್ತಿ ಬ್ಯಾಕ್ಡ್ ಪತ್ತದೊಂದು ಮಲ್ಪೆ ರಾಪುದು ಒಟ್ರಾಸಿ ಬೀಚ್ ಉಂಟು ಅಂಚದು ತೂಪ ಏನೆನ್ನ ಟ್ರೈ ಮಲ್ಪೆ ಒಂಚೂರು ಡ್ರೈವಿಂಗ್ ಸ್ಕಿಲ್ಸ್ ಯಾನೆಟ್ಟು ಪೋನಾಗ ಎಂಚ ತೋಜುಂಡು ತೋಜಾವಡ ವೆಯ್ಟ್ ದೇವಿಡ ಬರ್ತಾ ದೇವಿ ಏನೊಂದಿದೆ ಪಾವ ಅದು ಜಾತಿಗೆ ಎಸ್ ಹಾಂ ತೆಗೆದು ಜನದ ಅದನು
ಹಾಂ